ನಾರ್ಮಲ್ ಒಂಜಿ ಜನರಲ್ ನಾಲೆಜ್ ಇತ್ತನಾಗ್ಲಿ ಮಾತೆರೆಗ್ಲ ಗೊತ್ತುಂಡು ಅದೇ ಅಮ್ಮ ತಿಂಗಳು ಮೇಕೆ ಬೈಕದ ಗೌಜಿ ಮತ್ತು ಸುರಾತನ ಬಂಡ ಬೇಲೆ ಅವರ ಆವೊಂದುಂಡು 7 ತಿಂಗಳು. ಸೊ 7 ತಿಂಗಳು 7 ತಾರೀಕಿಗೆ ಬಯಕೆ ಅವ ಯಾಂಗಂತನ ಮಾತ್ರ ನೆಂಕ ಸಾರಿ ಯಾನ ಪಕ್ಕ ಇನಿ ಕೋರಿಕೊನದ ನಿಕ್ಕ ಕೋರಿಜ್ಜಿ ಮುನ್ನಿಗೆ ಉಬ್ಬೇಸ ಮಗ ಉಬ್ಬೇಸ ಮಗ ಕುವೈಟ್ದ ಕಪ್ಪಲು ಬಯಕೆಗ್ ಬರ್ಪೆರಾ ಇಚ್ಛಾ ಬರ್ಪೆರಾ ಇಚ್ಛಾ. ಹಾಯ್ ವೆಲ್ಕಮ್ ಬ್ಯಾಕ್ ಟು ಬಿಗ್ ಕೃಷ್ಣ ಯೂಟ್ಯೂಬ್ ಚಾನಲ್. ಮಾತ್ರ ನಮಸ್ಕಾರ, ಗುಡ್ ಮಾರ್ನಿಂಗ್. ನಮ್ಮ ಇತ್ತೈನಿ ಬೈಕದ ಗೌಜಿ ಮತ್ತು ಸುರಾತನ ಬಂಡ ಬೇಲೆ ಅವರ ಆವೊಂದುಂಡು ಚೂರು ಬಿಸಿ ಪೂರ ಇಲ್ಲಲ್ಲ ಕ್ಲೀನಿಂಗ್ ಅಂಚ ಬೊಕ್ಕ ಮೂಲು ನಮ್ಮ 2 ಜನ ಕಜಿಪ್ ಮಂತೊಂದುಲ್ಲೆರ್ ಚಿಕ್ಕನ್ ಕಜಿಪ್ಪುಗೆದ ಚಿಕನ್ 3 ಒಂದುಲ್ಲೆರ್ ಅಂಚ ಬೊಕ್ಕ ಎಂಚೂರು ಏಲಿಕೆ ಮತ್ತು ಕೊರ್ರೆತ್ತನ್. ಸೊ ಊರುಡು ಪೂರ ಪೋದು ಇತ್ತ ಬತ್ತಿನ ಆತ್ರೆ ಇತ್ತ ಗಂಟೆ 12 ಗಂಟೆ ಅವನು ಬತ್ತನು ಅಂಚ ಮತ್ತು ಪ್ರಿಪರೇಷನ್ ಅವನುಂಡಾತೆ ಎಲ್ಲಂಜಿ ಮತ್ತು ಇಲ್ಲಡೆ ಫಂಕ್ಷನ್ ಓಪನ್ ಹಿಡ್ದವರ ನಮ್ಮ ಕ್ಲೀನಿಂಗ್ ಮತ್ತು ಆದಿತ್ತನು. ಲಾಸ್ಟ್ ಟೈಮ್ ಒಂಜಿ ಪ್ಲೇಸ್ ತೋಜಾದಿತ್ತೆ ಫುಲ್ ಕಾಡು ಆದಿತ್ತನು. ಬಟ್ ಇತ್ತು ಇನಿ ಹೆಂಚ ಆತನು ಬಂದೆ ಅಂತ ತೋಜಾವೆ ತೊಲೆ ಫುಲ್ ಕ್ಲೀನ್ ಆತನು ಒಂದು ಜಾಗೆ ಅವಳು ಫುಲ್ಲು ಪಂತಿ ಅವು ಒಂದು ಮಾತ ಬತ್ತಿತ್ತನು ಅಂಚ ಒಂದು ಮಾತ ಫುಲ್ ಕ್ಲಿಯರ್ ಆತನು ಪ್ಲೇಸ್. ಮರಣಂಜಿ 2 ದಿನದ ಬೇಲೆ ಅಂತೀನಿ ಒಂಚ ಪೂರ ಕ್ಲೀನ್ ಮೂಲು ನಮಕ್ ಅಡಿಗೆ ಮಾತ ಮಲ್ಪೆರೆಗ್ ಎಲ್ಲಂಜಿಗೆ ಒಳ್ಳೆ ಸೆಟಪ್ಪು ಅಂಚ ಬೊಕ್ಕ ನಮಕ್ ಮುಲ್ಪ ಮಾತ ನಾರ್ಮಲ್ ಜನಕ್ಲೆ ಕುಲ್ಲೇರೆ ಮಾತ ಇಡೆಗ್ ಶಾಮಿಯಾನ ಮಾತ ಬರ್ಪುಂಡು ಎಲ್ಲಂಜಿ. ಸೊ ಒಂಜಿ ಗೇಟ್ಗೊಂಜಿ ಪೇಂಟಿಂಗ್ ಆತಂದು. ಲಾಸ್ಟ್ ಟೈಮು ಮದಿಮದ ಪಗ ಫುಲ್ ಪೇಂಟಿಂಗ್ ಆದಿಜ್ಜಂಡು ಅಂಚ ಈ ಸರ್ತಿ ಪೇಂಟಿಂಗ್ ಒಂಚು ಕಂಪ್ಲೀಟ್ ಆಂಡು ಅಂಚ ಬಡಾಪುನ ತಿನ್ಪುನ ಬಡ ಬೇಗ ಬೇಗ ಕಜಿಪ್ ಮನ್ಪುನಿ ತಿನ್ಪುನಿ ಕೋರಿ ಕ್ಲೀನಿಂಗ್ ಅವನುಂಡು ಎಂಚ ಅವನುಂಡು ಸುಂದರಕ್ಕ ಪ್ರಿಪರೇಷನ್ ಮಾತ ಬಯಕೆದ ಪ್ರಿಪರೇಷನ್ ಕಾರಿ ಕಷ್ಟ ಅವನುಂಡು ಹೇಳಿಕೆನೆ ಪೂರ್ತಿ ಆಗ್ತದೆ ನನ್ನ ಅಂತ ಉಂಡು ಕೊಡ್ದು ಬತ್ತನ ಎಂತ ಬತ್ತ ನನ್ನ ಅಂತ ಉಂಡು ಮುಲಿ ಬೇರೆ ಕರೆಕ್ಟ್ ಪಲ್ಯರು ಬೊಕ್ಕ ಮಾತ ಉಂಡು ಬೊಕ್ಕ ಪುರ ಉಂಡು ಜಾ ಕ್ಲೀನಿಂಗ್ ಅನ್ಪೇರೆ ಪುರ ಉಂಡು ಜಾಲು ನಮ್ಮೂರಿ ಮುರತ ಸಂತೆದೆಲ್ಲ ಪುರ ಉಂಡು ಪುರ ಇನ್ನು ಮಾತ ಕ್ಲೀನಿಂಗ್ ಅನ್ಬೋದು ಮತ್ತೆ ಬೇಳೆ ಸದನಕ್ಕೆಲ್ಲ ಉಂಡು ಬೇರೆ ಪೇರು ಬೇಲೆ ಬೇರೆ ಓವುಲೆಲ್ಲ ಒಂದು ಕೆತ್ತೋಡ ಬಾ ಪಂತಿ ಗೊತ್ತ ಪಂತಿ ಅಂತೆಲ್ಲ ತೆತ್ತದಾತ ನಾನು ಕೆತ್ತು ಬಾ ಸೈ ಉಂಟು ಅಂತ ಪುರ ಮತ್ತೆ ಬೇಳೆ ఒక చైత్రక్క కల్నే ఎంజి ఇర్న బయకే గతల ఎంజి బరోడు ಮಾತೆರ್ಲ ಬತ್ತೇರ್ನ ಮೂಲ ನಮ್ಮ ಸಬ್ಸ್ಕ್ರೈಬರ್ ನಗ್ಲು ಮಾತೆರ್ಲ ಬತ್ತೇರ್ನ ಮಲ್ಲ ಮೈದಾಂಡ್ ಮಲ್ ಕೊಡವು 35,000 ಜನ ಸಬ್ಸ್ಕ್ರೈಬರ್ ಇಜ್ಜಾರ 35,000 ಜನ ಬತ್ತೇರ್ನ ಫುಲ್ಲು ನೆಕ್ ತೊಂದರೆ ಜಿ ತಿನ್ಪುನೆಕ್ ಅಂಚ ತುಂಬೆ ಕೊರಡು ಈತ ಜನ ಬರ್ಪ ಅಂದು ಮಾತೆರೆಗಳ ಒಂಜಿ ಐಟಮ್ ಬಿರಿಯಾನಿ ಮಂತು ಬಲಸುನೆ ಕಾಲೇಜಿ ಹೋಗಲು ಒಂಜೇ ಐಟಮ್ ಅಂಚ ಮಂಚ ಮಸ್ತ್ ಜನ ಮುರಂದ ವೀಡಿಯೋಗು ಕಮೆಂಟ್ಸ್ ಮಾತ ಪಾಡ್ದಿತ್ತೇರು. ಲಾಸ್ಟ್ ಟೈಮು ಪಾಡಿನ ವೀಡಿಯೋಗು ಎಡ್ಡೆ ವ್ಯೂಸ್ ಲಾತುಂಡು. ಕೆಲವರೆ ಇಂಚ ಬಂಡ ಭಯಕ್ಕೆ ಪಾಪ ಅಂದಕ್ಕೆ ಏನಂತೀರ ಇಟ್ ಲಾಸ್ಟಿಗೆ ಪಾಡ್ದೆ ಇನ್ವಿಟೇಷನ್
ಆಂಡಲ ಜನಕ್ಕಲು ಕೂಡ ಕಮೆಂಟ್ ಪಾಡಂತೀರಿ ಏಪ ಅಂದ ಅವು ದಾಯೆ ಕಮೆಂಟ್ ಪಾಡುವಿರ ಬಂಡ ಲಾಸ್ಟ್ ಮುಟ್ಟ ವೀಡಿಯೋ ತೂದುಪ್ಪುಜೇರಿ ಅಂಚನೆ ಐಡ್ದವರ ಅಕ್ಲಿಕ್ಕೆ ಏನೊಂದು ಉಪ್ಪುನು ಯಾಪ ಬಯಕೆ ಬಂಡದಪ್ಪ ಬಯಕೆ ಎಲ್ಲಂಜಿ 7 ತಾರೀಕಿಗೆ ಗುರುವಾರ ಅಂಚ ಪರಿಯರೆ ಅಂಚ ಬರ್ಪುಣ್ಣಕ್ಲು ಬರೋಳಿ ಲೊಕೇಶನ್ಲ ಅವೇ ಪೋಸ್ಟರ್ ಉಂಡು ಪೋಸ್ಟರ್ ಪಾಡ್ದೆ ಒಂಜಿ ಎಂಡೆಡ್ ವೀಡಿಯೋದ ಅಂಚ ಬರ್ಪುಣ್ಣಕ್ಲೆ ಬರೋಳಿ ಬೊಕ್ಕೊಂಜಿ ವಿಚಾರದಾದ ಬಣ್ಣಗ ಬಯಕೆ ಅಂದ ಬಣ್ಣಗ ಕುಡಲ ಜನಕ್ಲಿಗೆ ಏನೊಂದುಲ್ಲೇರು ಏತು ತಿಂಗೋಲು ಹೆಂಗೆ ಗೊತ್ತಿಜಿ ಬಯಕೆ ಏತು ತಿಂಗೋಲು ಆಪನೆಂದು ಕೊಂಜಿ ನಾರ್ಮಲ್ ಒಂಜಿ ಜನರಲ್ ನಾಲೆಜ್ ಇತ್ತನಾಗ್ಲಿ ಮಾತಾಡಲ್ಲ ಗೊತ್ತುಂಡು ಅದೇ ಅಮ್ಮ ತಿಂಗೊಳ್ಳಿ ಬಯಕೆ ಅಪ್ಪ ಇನ್ನು ಕೇನಿಯರಿಜ್ಜಿ ಬಯಕೆ ಬನ್ನಾಗ ಏತು ತಿಂಗಳು ಕೂಡ ಒಂದು ಕೇಂದ್ರಜ್ಜಿ ಎಲೆ ತಿಂಗಳು ಬಯಕೆ ಆಪನೆ ಎಂಕಲ್ನ ಮುಲ್ಪದ ಸಂಸ್ಕೃತಿ ಪ್ರಕಾರ ತುಳುನಾಡು ಆಲ್ಮೋಸ್ಟ್ 7 ತಿಂಗಳೇ ಬಯಕೆ ಪಾಡ್ನು ಮಕ್ಕ ಗೊತ್ತು ಜಂಕ ಈಗ ದುಂಬಾಡ್ರಲ್ಲ ಇದು ಬೊಕ್ಕ ಎಲೆ ಕೆಲವು ಪಾಡೊಂದು ಉಪ್ಪೇರು ಬಟ್ ಏಳೆಟ್ಟು ಆಲ್ಮೋಸ್ಟ್ ಪಾಡುವೇರು ಅಂಚ ಅದು 7 ತಿಂಗಳು ಸೊ 7 ತಿಂಗಳು 7 ತಾರೀಕಿಗೆ ಬಯಕೆ ಹೆಚ್ಚಿನ ಇದುದಿಲ್ಲ ತಿಂಗಳು ಮಾತ್ರ ಭದ್ರಾಡು ಅದಜ ಇತ್ತು 7 ತಾರೀಕಿಗೆ 7 ತಿಂಗಳು ಬಯಕೆ ತುಲಾಗೆ 2 ನಂಬರ್ಸ್ ಒಟ್ಟೊಟ್ಟಿಗೆ ಬೈದೀನಿ ಅದಾ ಭಯಂಕರ ಮಾರೈತಿ ಭಟ್ರು ಬಂದ ಓ ಮೂಲು ಜನ ಉಂಡು ಒಂಜಿ ಬಾರಿ ಒಂಜಿ ಅಪರೂಪದ ಜನ ಮೂಲು ತಿನ್ಪುನೆಟುಲ್ಲೆರಾರು ಎಂಜಿನ ಗೊಬ್ಬೊಂದು ತೆರಿಗೆ ದಾದ ಗೊಬ್ಬಿನಿ ಎಂಜಿನ ಬೇವು ಹೆಂಗಿಜ ಪಗ ಅವ ಯಾಂಗಂತನ ಮಾತ್ರ ಹೆಂಗ ಸಾರಿ ಯಾನ ಪಗ ಇನಿ ಕೋರಿಕೊನದ ನಿಕ್ಕ ಕೋರಿಜ್ಜಿ ಹೆಂಗ್ ಮೂಜಿ ಕಟ್ಲೆ ಕೊರಿ ಯಾಕೆ ಮೂಜೆ ತುಂಡು ಪಾಡ್ನ ಅಂಡ ಅವತ ಅವಳು ಅವೇ ನಾ ಮೂಜಿ ಕೂಡ ಆಜಿ ತುಂಡವ ಪೂರಿಕೆಗೆ ಆಜಿ ತುಂಡು ಕೊರಿ ಸೊ ಆಜಿ ತುಂಡು ಒಂದು ಕೋರ್ದ ತುಂಡು ಪಾಡ್ನ ಓಕೆ ಓಕೆ ಡನ್ ಡನ್ ಎಲ್ಲಂಜಿ ರಜೆ ಹೆಚ್ಚಿಗೆ ಪೂರ್ವಿಕೆಗೆ ಬಯಕೆದಾನಿ ಪಾಪ ಮಾರ ಮೂರು ಫಂಕ್ಷನ್ ಉಂಟಲ್ಲ ಏಲೇಕ್ ಈಜ್ಜದ ಶಾಲೆಗೆ ಹೋಗದ ಈಗ ಶಾಲೆ ಓಲೆ ಅರ್ಜಾಂಗ ಹೌದಾ ಈ ಬರ್ಚಿ ಮುಲ್ದ ಆದಿಗೆ ಪಕ್ಕಡೆ ಬಯಕೆ ಮಾತ್ರ ಆಂಜೋಕ್ಲೆ ಜೋಕ್ಲೆ ಮಾತ್ರ ಆದುಂಡು ಬೇಲೆ ಉಪ್ಪುರ ಪೊಂಜನಾಕ್ಲ ಬೇಲೆ ಆತ ಇದು ಆದಿಕ್ ಇಂಜಿನ ಎಂಚಿನ ದಾದ ಬಂತೀರ ಮೇ ದೊಡ್ಡ ದಾದ ಅಂತೀರಿ ಎಬ್ಬೆ ಎಬ್ಬೆ ಎರಡ ನಿಂಡ ಬಂತಿರ್ಗೇತ ನಿಗ್ ಗೊತ್ತು ಜಾವಾಗ ಅಪ್ಪ ಗಣ ಬುರ್ಚಿ ಸಾಲೆಗು ಬರಡ ಬಾವಿದೆ ಗೊತ್ತಿತ್ತುಂಡ ದಾನೆ ಬಂಜಿಡುಂಡು ಬಾಯಿ ಗರುಜ ಎಂಚ ಬನಚು ಪುರಿ ಬನ್ಮುನ ಎತ್ತು ಬಂಜಿದ ಪುರಿ ಅಂಚ 7 ತಾರೀಕಿಗೆ ಬಯಕೆ ಅಂಚ ಏರೆಗೆ ಮಾತ ಬರಿಯರೆ ಮನಸ್ಸುಂಡ ಖಂಡಿತವಾದಲ ಬರಲಿ ಇಲ್ಲಡೆ ಮಾತ್ರ ಎಂಗಲ ಇಲ್ಲಡೆ ಆಪಿನಿ ಸೊ ಬರಿಯರೆ ಕುಡ್ಲಡುಪ್ಪುನಾಗ್ಲೆಗ್ ಒಂಜಿ 40 ಕಿಲೋಮೀಟರ್ ಸಮಥಿಂಗ್ ಉಂಡು ಅಂಚ ಬರ್ಪುನಾಗ್ಲೆಗ್ ಬರಲಿ ಮೊನ್ನಿ ಹಾಯ್
Say hi, Muni. Say hi, Muni. Muni ubbesa. Ubbesa maga, ubbesa. Ubbesa. Ubbesa maga, ubbesa. Ubbesa, ubbesa. ಇಂಚ ನಮ್ಮ ಗೇಟದ ಪೇಂಟಿಂಗ್ ಅವನುಂಡು ಅಂಡ ಪೇಂಟಿಂಗ್ ಆಂಡ ಪೇಂಟಿಂಗ್ ಆಂಡ ಚೂರು ಫಿನಿಶಿಂಗ್ ಕೂಡ ಫಿನಿಶಿಂಗ್ ಲೆವೆಲ್ಡ್ ಇಂಚ ಆಂಬುಲೆನ್ಸ್ ಕ್ಯಾಚ್ ಅವು ಅವು ಆತ ಸಿಲ್ವರ್ ಆ್ಯಂಡ್ ಗ್ರೇ ಕಲರ್ ಬ್ಲೂ ಗ್ರೇ ಚೂರು ಫುಲ್ ಗ್ರೇ ಆಯ್ತು ಚಂಜಿ ಲಾಸ್ಟ್ ಟೈಮು ವೆಡ್ಡಿಂಗ್ ದಪ್ಪ ಖಾಲಿ ಗೇಟ್ ಕೊಲ್ಲದಿತ್ತನೆ ಆತಿ ಅರ್ಜೆಂಟಿಗೆ ಈ ವರ್ಷ 2 ವರ್ಷ 5 ವರ್ಷ ಪೇಂಟಿಂಗ್ ಕೈ ಕೊಂಚ ಭಾಗ್ಯ ಆಗ್ತದೆ ಒಕ್ಕಜಿ 3 ಲೈಟ್ ಇತ್ತು ತಾರಾಯಿ ಬಿಡ್ದು ಪೋತಡು ಅದ ಬರಿಕ ಹಾಂ ಗಾಡಿ ಆತನದ ದಾದ ಮನ್ಪುನ್ ಮಲ್ಪನೆ ತಾರೆ ಮಾತ ಮುಟ್ಟ ಮುಟ್ಟ ಉಂಡು ನಮಕ್ ದಾಲ ಮಲ್ಪಲೆ ಕೆಜ್ಜಿ ಆಚೆ ಮನೆಯ ಪುಚ್ಚೆ ನಮ್ಮ ಮನೆಗೆ ಬಂತು ಚೈತಾ ಎಲ್ಲ ಅಂಜಿಂಡದ ಬಯಕೆ ಬರ ಆದಿ ಯಾನು ಇಕ್ಕಡಿಲ್ಲಡೆ ಪೋದು ಬೊಕ್ಕ ಬತ್ತದು ಡ್ರೆಸ್ ಸಾರಿ ಮತ್ತೆ ಇಲ್ಲದ ಡ್ರೆಸ್ ಬತ್ತದು ಐಡ್ದ ಮೂಲೆ ದೆಕ್ಕದ ಪಾಡ್ದು ಬೊಕ್ಕ ಪೋಯಿಲ್ಲಡೆ ಸಾರಿ ಪುರಂದ ಸಾಮಾನು ಊರ ದೆಕ್ಕದ ಆಯ್ತ ಮೇಲ್ಗೊಂದು ಅಂಜುಂಡ ಪಾಡ್ನವ ಅವ ಕಟ್ಟುನ ಬೊಕ್ಕ ಮಸ್ತ್ ಜನ ಕೇನೊಂದಿತ್ತು ನಂಚೊಂಜಿ ಪ್ರಶ್ನೆ ಕುವೈಟ್ದ ಕಪಲು ಬಯಕೆಗ್ ಬರ್ಪೆರಾ ಇಚ್ಛಾ ಬರ್ಪೆರಾ ಇಚ್ಛಾ ಸೊ ಆ ಪ್ರಶ್ನೆಗೆ ಉತ್ತರ ಪನ್ಕನ ಬೊಡ್ಚಿ ಪನ್ಪುನ ಬೊಡ್ಚಿ ನಮ್ಮ ಒಯ್ಕಲ ಅಕ್ಕಲಿಗೆ ಕಾಲ್ ಮಲ್ಪಗ ಬರ್ಪೆರ ಇಜ್ಜಾ ಪಂದ್ ಅಕ್ಕಲ್ನ ಬಾಯಿಡಿಗೆ ಏನ್ಗ ಅಪಗೊಂಜಿ ನಿಕ್ಲೆಗಳೊಂಜಿ ತೂಯಿಲಾಕಲಾಪನು ಮಸ್ತ್ ಸಮಯ ಹಿಡ್ದೊಕ್ಕ ಏನೊಂದುಲ್ಲಾರು ಕುವೈಟದ ಕಪಲು ಓಲೇರು ಮಾಡಿದ್ದು ಸೊ ನಮ್ಮೈತೆ ಕಾಲ್ ಮಲ್ಪುಗ ಬಟ್ ಕಾಲ್ಗೆ ತಿಕ್ಕುವೇರ ಅನ್ನೋಲ್ಲ ಗೊತ್ತುಜಿ ಬಟ್ ಟ್ರೈ ಮಲ್ಪುಗ ಓಕೆ ರಿಂಗಿಂಗ್ ಒಂದುಂಡು ರಿಂಗ್ ಆನುಂಡು ಐ ಥಿಂಕ್ ನೀ ಡ್ಯೂಟಿ ಡುಲ್ಲೇರ ಅಂತ ಎತ್ತೊಂದಿಚ್ಚೀರು ಓಕೆ ನಮ್ಮ ಅತ್ತಿಗೆ ಕಾಲ್ ತೆತ್ತೊಂದಿಜ್ಜೇರಿ ನೆಕ್ಸ್ಟ್ ಅಣ್ಣಗ ಮನ್ಪುಗ ಅಣ್ಣೆ ದೆಪ್ಪೇನ ತೂಕ ಏನು ಅಣ್ಣಗ ಬೊಕ್ಕ ಏದಕ್ಕೆ ಇಂತೆ ಸಸ್ಪೆನ್ಸ್ ಅದೇ ಬರೆಯೂ ನಾದು 2 ಜನ ಕಾಲ್ ತೆತ್ತೊಂದಿಚ್ಚೇರು ರಡ್ಡು ಜನಲ ಕಾಲ್ ತೆತ್ತೊಂದಿಚ್ಚೇರು ಹಿಂಗೆ ಸಬ್ಸ್ಕ್ರೈಬರ್ ನಕಲಿಗೆ ತೂಪಿನ ಭಾಗ್ಯ ಇಜ್ಜಿ ಎನ್ನುವೆ 2 ಜನಲ ಕಾಲ್ ತೆತ್ತೊಂದಿಚ್ಚೇರು ಅವಳಿಗೆ ಇನ್ನೇ ಕಾಲ್ ತೆತ್ತೊಂದಿಚ್ಚೇರು ಜಿನ್ನಂಡ ಇಂಕ ಕಾಲ್ ಮಲ್ತನ ಒಂಜಿ ಎತ್ತಂಡ ಆಲ್ಮೋಸ್ಟ್ 2 ಜನಟ್ಟು ಒರಿಯಾನ ದೆಪ್ಪೇರಿ ಬಟ್ ಇನ್ನೇ ತೆತ್ತೊಂದಿಚ್ಚೇರು ದಾನೇಂದು ಗೊತ್ತುಜಿ ಸೊ ಎಗೇನ್ ಟ್ರೈ ಮನ್ಬಗ ಒಂಜಿ 5 ನಿಮಿಷ ಬಿಡ್ತು ತೂಕ
ವಿಸಿಟರ ಎಂದ ಮತ್ತೆ ಪಿದಾಡ್ನ ಡ್ಯೂಟಿಗೆ ಮತ್ತೆ ಡ್ಯೂಟಿಗೆ ಪಿದಾಡ್ನ ಡ್ಯೂಟಿಗೆ ಬಿದ್ದಾಡ್ನಿತ್ತೆ ಅಂಚ ಈರಡಂಜಿ ಕ್ವಶನ್ ಉಂಡು ಏನ ಕ್ವಶನ್ ಯೂಟ್ಯೂಬ್ ಮಸ್ತ್ ಜನಕ್ಕೆ ಏನೊಂದುಲೇರು ಕುವೈಟ್ದ ಕಪಲು ಬಯಕೆಗೆ ಬರ್ಪೇರ ಅಂದ್ ಎಂಕಿಲ ಇಜ್ಜಿ ಶಾ ಬರ್ಪವ ನೋಡತ್ತ ಇರು ಪಂಡ ಬರ್ರೆ ಮನಸ್ಸುಂಟು ಬಟ್ ದಾದ ಮನಸ್ಸುಂಟು ಅಜ್ಜೆ ಇಜ್ಜಿ ಇಂಕ ಅಜ್ಜೆ ತಿರ್ಗಿ ಚಂಚ ದಾದ ಮನಸ್ಸು ಲೆಕ್ಕಲ ಇಜ್ಜಿ ಅಂಚಾಂಡ ಫೈನಲ್ ನೀಗ್ಲು ಬರ್ಪು ಜರನ ಅಂಡ್ ಅಂಚ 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 ಅವೇ ಆತೆಗೆ ಏನ್ರ ಇಂಕ್ಲು ಕಾಲ್ ಮಾಡ್ತೀನಿ ಬಕ್ಕ ಅವನಿಗ್ಲು ಬ್ಯುಸಿ ಇಲ್ಲಾರಂದು ಚೂರು ಬಿಸಿ ಇತ್ತ ಅಂಚ ಅಂಚ ಬಕ್ಕ ವನಸಾಂಡ ವನಸಾಂಡ್ ಇಗ್ಲಾಂಡ ಎಂಕಲ್ಲಾಂಡ್ ಕೋರಿ ಕೋರಿಯಾ ಕೋರಿ ಕೋರಿ ಇದೇನದೆ ಸೋಯಾಬೀನ್ ಕಡ್ಲೆಲೆಯ ಎಂದ ಎಂಕಲ ಸಬ್ಸ್ಕ್ರೈಬರ್ನಾಗ್ಲೆ ಕೊಂಚ ಹಾಯ್ ಪಲ್ನೆ ಅಲ್ತರ್ದಿ ಹಾಯ್ ವಿಡಿಯೋ ಮಂತೊಂದಿಲ್ಲರಾ ಓಹೋ ಧನಿಕ್ಲ ಒಲ್ಲೆರಾ ಅಂಚ ಕುವೈಟ್ ಕಪಲ್ ಬಿಸಿ ಇಲ್ಲೇರಿ ರಡ್ ಜನಲ ನನ್ನ ಕೇನೋ ಒಂದು ಪೇರಿ ಯೂಟ್ಯೂಬ್ ಆಪಲ ದಾನೆ ಸುದ್ದಿಜ್ಜಿ ಬಿಸಿ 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 ಆತೇರಿ ಅಂಚ ಅಂಚ ಮುರಾಂದಕ್ಕ ಒಂಜೇ ಕ್ವಶನ್ ಕುವೈಟ್ ಕಪಲ್ ಬರ್ಪೇರ ಕುವೈಟ್ ದಕ್ಕಲ ದಾನಿ ಸುದ್ದಿಜ್ಜಿ ಕುವೈಟ್ ದಕ್ಕಲ ಅಕ್ಲ ಯಾಪ ಗಮ್ಮತ್ತನ್ ಗಮ್ಮತ್ತುಂಡಿಗೆ ಏನಕ್ಕಲ್ಲ ತನಗೆ ನಂಗಿಲ್ಲ ಗಮ್ಮತ್ತುಂಡ ಗಮ್ಮತ್ತುಂಟು ನಿಗಲುಂಡ ಗಮ್ಮತ್ತು ಎಂಕಲ್ಲುಂಡು ಎಂಕಲ್ನ ಸೈಡ್ ಇದ್ದು ನಿಕ್ಕಲ ಸೈಡ್ ದಾಲ ಉಂಡ ಸದ್ಯಗಿಜ್ಜಿ ಕುವೈಟ್ಗೆ ದಾಲ ಬರ್ಪಲೆಕ ಉಂಡ ಎಂಕಲ್ ಅಂಚ ಸರಿ ಅಪಗ ಸರಿಯಾ ಓಕೆ ಬಾಯ್ ಅಪಗಂಡ ಫೈನಲ್ ಆದ ನಿಗ್ಲೆ ಗೊತ್ತಾಂಡು ಕುವೈಟ್ದ ಕಪಲು ಬರ್ಪುಜೆರು ಸೊ ಅಕಲೆ ಬಿಸಿ ಇಲ್ಲೇರಲ್ಪ ಬೊಕ್ಕ ನಮಕ್ ಕೊಂಚಿ ಫಂಕ್ಷನ್ ಅಕಲೆ ಬತ್ತ ಬೋಪಲೆಕಲ ಇಜ್ಜಿ ಅಕಲೆ ಪಂಡ ರಜೆಲ ಇಜ್ಜಿ ಅಂಚ ಅದು ನೆಕ್ಸ್ಟ್ ಅಕಲೆ ಯಾಪ ಬರ್ಪೇರು ಅಪಗ ನಿಕ್ಲೆಗ್ ತೂವಲಿ ಅಕಲೇನು ವೀಡಿಯೋಡು ಸೊ ಈ ಲಾಗ್ನ ನಾನು ಇಡೆಗೆ ಏನು ಮಂತಂದಲ್ಲೇ ಮಾತ್ರೆಗಳ ಕುಡೋರ ಮೋಕೆದಂಗೆ ಲೆಪ್ಪೋಲೆ 7 ತಾರೀಕಿಗೆ ಇಲ್ಲಡೆ ಬಯಕೆ ಮಾತಿರಲ್ಲ ಬಲೆ ಓಕೆ ಈ ಲಾಗ್ ನಿನಗೆ ಏನು ಮಂತಂದಲ್ಲೇ ನೆಕ್ಸ್ಟ್ ಲಾಗ್ ತೆಗಿಯ ಅದರಿಂದ ಟೇಕ್ ಕೇರ್ ಬೈ ಸಿ ಯು